ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಚೆನ್ನೈ ನಮ್ಮ ಟಿವಿದ ಒಟ್ಟು ಸೇರಿಗಿಡ ಮೂರ್ತಿ ಬರೆದು ಚಿತ್ರ ಬಲಿತೆಲಿ ಪಲೆ ಕುಸಾಲದ ಪಂಥದ ಎಸ್ಎಲ್ ಆಜೆಟ್ ನಮ್ಮೋಲ ಒಂದಲೇ ಈ ಒಂಜಿ ಎಸ್ಎಲ್ ಆಜೆಕ ಮಾಮಲ್ಲ ಸಹಕಾರ ಕೊಡ್ತಿನಕಲು ಚರಿಷ್ಮಾ ಬಿಲ್ಡರ್ಸ್ ಸುಧೀರ್ ಶೆಟ್ಟಿ ಮೇರ ಮುತಲಿಕೆದ ಚರಿಷ್ಮಾ ಬಿಲ್ಡರ್ಸ್ ಆಗಲ ಮಾಮಲ್ಲ ಸಹಕಾರದಾರ್ತರ ನೆತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲಿತೆಲಿ ಪಲೆ ಕುಸಾಲದ ಪಂಥ ಎಸ್ಎಲ್ ಆಜೆ ಅಂಚನೆ ಬಲದಿಂಜ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಬೇಕ್ ಸ್ಟುಡಿಯೋ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಶ್ರೀ ಕೃಷ್ಣ ಪ್ಯಾಲೇಸ್ 4 ಸ್ಟಾರ್ ಹೋಟೆಲ್ ಮುಂಬೈ ಮಕ್ಕಳ ಮಾತೆರೆಗಳು ಸೊಲ್ಮೇನ್ ಪನೊಂದು ಬಂದಲೆ ಇನಿತ್ತ ಈ ಯಜ್ಞನು ಸುರುಮಲ್ಪನೇರು ದುಂಬು ನಮ್ಮೊಟ್ಟಿಗೂ 2 ಜನ ವಿಶೇಷವಾಯಿನ ಭಿನ್ನೆರು ಈ ಪೊರ್ತುಡು ಬತ್ತು ಮುಡ್ತಾತಿರು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರೆ ಅಂಚನೆ ತುಳುತವನಿ ಮಲ್ಲ ಸಾಧಕೆ ಐಕಳ ಹರೀಶ್ ಶೆಟ್ಟಿ ದೇದಿದ್ದು ವೇದಿಕೆ ಬರಡು ಅಂಚನೆ ಬಂಟರ ಸಂಘ ಮುಂಬೈ ನೆತ್ತ ಮಾಜಿ ಗುರುಕಾರ್ಲಾದ ಚಿತ್ತಿನ ಕರ್ನಿರಿ ವಿಶ್ವನಾಥ್ ಶೆಟ್ಟಿ ದೇದಿದ್ದು ವೇದಿಕೆ ಬಲೆ Pale scream and shout, it's our town, it's going down. Yakla kudla, you know what it is. ಮೊದಲು ಒಂಜಿ ತಾಟಿ ಬರಡು ಬಲೆ ತೆಲಿಪಾಲೆ ಈ ಒಂಜಿ ಮಟ್ಟೋಗಿ ಏರುಡುಂದಾಂಡ ಈ ಒಂಜಿ ಎತ್ತರಗು ಮಿತ್ತರಗು ಪೋಡುಂದಾಂಡ ಸುಮಾರು ಜನತ ಸಾಕರನ್ನು ಒಂಜಿ ವಿಶೇಷವಾದ ಸುಧೀರ್ ಶೆಟ್ಟಿ ಚರಿಷ್ಮಾ ಬಿಲ್ಡರ್ಸ್ ನೆತ್ತ ಗುರುಕಾರಿ ಸುಧೀರಣ್ಣೆ ಅಂಚನೆ ಮ್ಯಾಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ ಕೃಷ್ಣ ಪ್ಯಾಲೇಸ್ 4 ಸ್ಟಾರ್ ಹೋಟೆಲ್ ಮುಂಬೈ ಮಕ್ಕಳೆಲ್ಲ ಸಹಕಾರ ಐತೊಟ್ಟಿಗೂ ಇಂಚಿತ್ತಿನ ಮಮಲ್ಲ ಸಾಧಕಿರ್ನಕಲ ಗಣ್ಯರ್ನ ಸೇರಿಗೆಡ್ದಾತ್ರ ಈ ಒಂಜಿ ಎತ್ತರಗು ಮುಟ್ಟರ ಸಾಧ್ಯತೆ ನಕಲೆ ಕುಡರ ಸೋಲ್ಮೇಲೆ ಪರೊಂದು ಭಿನ್ನದಿಗದ ಪೀಠೋಡು ಬದುಕುಲೋಡು ಬಂದಿಕೆ ಅನ್ನೋದಿಲ್ಲ ಕಲಕ ಬರೋಲ್ಲರೆ ಕುಡರ ಪ್ರಸಿದ್ಧಿ ಪರ್ಕಳ ಸಂಗತಿ ದಾದ ಅಂದ ಬಂಡ ಕಣ್ಣನೆ ಬಡಿದೆ ಪನಿ ಬೊಕ್ಕ ಅಲ್ಪ ಒಂಜಾತ್ ತಕ್ರಾರಲು ನ್ಯಾಯಲು ವ್ಯಾಜ್ಯಲು ಬರ್ಪಿನ ಉಂಡು ಆಂಡ ಆ ವ್ಯಾಜ್ಯಲು ಪುರ ಕಾಂಡಿಡ್ದು ಕತ್ತಲನಗ ಮುಗಿಯುಂಡು ಆಂಡ ಕೆಲವು ಸರ್ತಿ ಇತ್ತೆತ್ತ ದಾದ ಅಪ್ಪುಂಡು ಬಂಡ ಕಣ್ಣನೆ ಬಡಿದಿ ನ್ಯಾಯಲ ಕೋರ್ಟ್ದ ಕಟಕಟೆ ಮುಟ್ಟುಂಡು ಆತ ಮಾತ್ರ ಅತಿ ಕೆಲವು ಸರ್ತಿ ಗುರೂಜಿ ಸ್ವಾಮೀಜಿ ನಡೆಯಲ್ಲ ಪೋಪಿನುಂಡು ಅಂಚಿತ್ತಿನ ಒಂಜಿ ವಿಚಾರವನ್ನು ಪತ್ತೊಂದಿನ ಕಲ ದುಂಬತಿ ಕಡೆ ಬರಲ್ಲರೆ ಪ್ರಸಿದ್ಧಿ ಪರ್ಕಳ ಮಲ್ಲಿಗೆ ಪಾಂಡಣ್ಣೆನ ಅಂದು ಅತ್ತ ಶಿವಣ್ಣೆನ ಅತ್ತ ನವೀನಣ್ಣೆ ಅತ್ತ ವಿಜಯಣ್ಣೆನ ಅಂದು ಒಂಜಿ ಖಂಡನೆ ಎಂದು ಗೊತ್ತಾಪುಜ ಹೆಂಗ್ ಮಂಡ್ಯ ಚಲ್ ಸಾರ್ವಜನಿಕ ಅಕೌಂಟ್ ಮಿನಿ ಎಂಕೆ ಸಿಕ್ಕಿದಾನೆ ನಾನು ಎಂದಿದ್ದೀನಿ ಮಾರಾರೆ ಇತ್ತ ಈರಾ ಬಕೇರು ಯಾನೆ ಯಾನ್ ಏರ ಪಂದೆ ನಿನಿಯೇ ಇದೆ ಯಾನ್ ಕುಸಾಲು ಪಂಡಿನವೆ ದಾಲ ಬೇಜಾರ್ ಮಲ್ ಪೊಡ್ಚೀರು ಕುಸಾಲತ ಅಂದು ಪಪ್ಪ ದೇವರೇ ಕೊರಗಜ್ಜ ಇದೆ ಇನಿ ಸಂಡೇ ತಾ ಇರೆಗ್ಯುಲರ್ ರಜೆಂಡು ಎಂಕ್ಲ ರಜೆಂಡು ನಮ್ಮ ಇರುವೆಲೆನಿ ಫ್ರೀ ಅದುಲ್ಲ ಅಂದ ಫ್ರೀ ಇಲ್ಲ ನಮ್ಮ ಶಾಪಿಂಗ್ ಪೋಯಾ ಎಂಜ ಶಾಪಿಂಗ್ ಪೋಯಾ ಅಂಚ ಮಸ್ತ್ ದಿನ ಮಸಾನ ಪೋಂದೆ ಪೋಯಾ தானே இருக்காண்டே பொச்சாந்தின பிற பாத்தேரும் ஸ்பெஷல போய் அடே போய் இடே போய் பண்து இந்தே ஈர்வரா என்னன் சமாத்துலேಗೆ ಇದಾ ಏನನರ ಸಮಾತುಲೇಗೆ 3 ವರ್ಷದಿಂದ ಒಂದಲ್ಲ ಫಲ ಇಜ್ಜಿ ಯಾನ್ ಅಂಚ ಪನ್ನೆ ಅತ್ತಿಯೇ ಮಗ ಯಾನಿನಿ ಎಂಚ ತೋಜುವೆ ಬಂದು ಇನ್ನದೆ ನಿನ್ನ ಅಂದಾಜಿಡೆ ಕನ್ನಡದೆದುರು ಉಂಟೆ ಗುಳ್ಳೆ ಐಶ್ವರ್ಯ ರೈನ್ ಎಂದುದೋಲ್ ವಾರಂದ ಕೋರಿನ ತೊಲದಿಲ್ಲ ಕಾತನು ಥ್ಯಾಂಕ್ ಯು ದೇ ಅವಮ ತಿಪ್ಪಡು ನಮ್ಮದಿ ಸೆಲ್ಫ್ ದೆಪ್ಪಗಾವೆ ನೆಕ್ಕದಾಲ ಕಮ್ಮಿ ಜತ್ತ ದೇ ಇರುಡೆ ಬಲಿ ಇರು ದೇ ಇಂದೇ ಈರ್ ಪಾಡ್ದಿನ ದಾಲ ತೋಚಂದ್ರಿಜ್ಜಿ ನೆಟ್ಟು ಏನ ಮಾರ ಇದೆ
ಚೈನ್ ಪಿದೆ ಪಡ್ಲಿಯೇ ಹಾ ಚೈನ್ ಅಂದ ಅಂಚ ಯಾನ್ ಪಾಡ್ದಿನ ಚಡ್ಡಿಲ ತೋಜಿ ಗೆಟ್ಟು ಮಂಡೆ ತುಲೆ ಮಿತ್ತು ಪಾಡೋಣ ಲಕ್ಕ ಇರೋರ ನಲ್ಲೆಲ್ಲ ಕಪಾತಿರ್ನು ಇಂದೆ ಹಾ ಇದನ್ನ ಪೊರ್ಲು ಪೋಸ್ ಕೊರ್ಲಿಗಿತ್ತೆ ಯಾನಿರಡ ಪೋಸ್ ಕೊರೆ ಪನ್ನಿ ಇಂಚ ಮೂಸರೆ ಪನ್ನಿ ತಿರಡೇನು ಮೂಸರೆ ನೆಟ್ಟು ದಾದ ಉಣ್ಣುಂದ ಅವಡೆ ಇಂದೆ ಒಲೆ ಇರೋರ ಹಾ ಇಂದೆ ಹಾ. ನಮಗೆ ಶಾಪಿಂಗ್ போயா ಆಹಾ ಶಾಪಿಂಗ್ ಪೋಯ್ ಶಾಪಿಂಗ್ ಪೋಪನೆ ತೊಂದತಿ ಈ ಎಂಚ ತೋಜೋ ಮಾರದೆ ಪನೋಡ ಎಂಚ ತೋಜೋ ಅಂದು ಪನ್ಲೆಗೆ ಎಕ್ಕಡಿಗೆ ಇಂಡಿರಡೇನು ಎಂಚ ತೋಜು ಪನ್ಲೆ ಒಂಜಿ ಪರ ಅಮ್ಮ ಸಿಟರ್ಗ್ ಶಿಫ್ಟ್ ದ ಬಾಡಿ ಗುಲ್ಲ ಇಲ್ಲ ಕತ್ ಪರ ಅಂಬಾಸಿಡರ್ಗ ಹಾ ಶಿಫ್ಟ್ ದ ಆಡಿಕುಲೆಲ್ಲ ಕಾತಂಡ ಇತ್ತೆ ಯಾನ ಶಿಫ್ಟ್ ಅತೆ ಈರ್ ಅಂಬಾಸಿಡರ್ ಅತೆ ಯಾನ್ ಅಂಬಾಸಿಡರ್? ದಾನೆ ಆ? ಯಾನ ಆತ ಪೊರ್ಲು ತೋಜನ ಹಾ ಹಿಂದೆಯೇ ಹಾ ಈರಿತೆ ಅಂಬಾಸಿಡರ್ ಹಾ ಯಾನಿತ್ತೆ ಶಿಫ್ಟ್ ಅನ್ನ ಅಂದತೆ ಅಂದ ಈ ರೇಪಲ ಪರತ್ಯವೇ ನಾ ಅಂಬಾಸೆಡರ್ ಬಂದದ್ದು ಚೀಪ್ ಅಲ್ಪನತ್ತು ನಾಲ್ಕು ಜನ ತುಂಬುನ ಕೆಪಾಸಿಟಿ ಉಂಡು ಮಾರೈತೆ ಅಂತ ಹಾ. 4 ಜನ ತುಂಬರತೆ ಕೆಪಾಸಿಟಿ ನಡತೆ ಬಕ ಈ ಶಿಫ್ಟ್ಗ್ಲ ಆ. ಮನಸ್ ಮಲ್ತಂಡ ಹಾ 5 ಜನ ತುಂಬರತೆ ಕೆಪಾಸಿಟಿ ಗೊತ್ತುಂಡ ಈಗ ಒಂದು ಬೊಡ್ಚಿತ್ತನ ದತ್ತ ಇದೆ ಕುಶಲ ಪನ್ನಿ ಕುಶಲ ಒಂದು ವಿಷಯ ಗೊತ್ತುಂಡೆ ಏನದ ಮೂರನೇ ಡಾಕ್ಟರ್ ನಡೆ ಹುಷಾರಿಜ್ಜಿ ಬಂದು ಆ. ಬ್ಲಡ್ ಟೆಸ್ಟ್ ಮಲ್ಪರೆ ಪೋಯಿನಿ ಅಂದ ಡಾಕ್ಟರ್ ದಾದ ಪಂಡ್ಯರ್ ಗೊತ್ತುಂಡೆ ದಾದಾನ್ ಮಾರೈತೆ ದಾದಾಂಡು ಎಂಕ್ ಪೋಡಿಕ ಒಂದು ಇರ್ನಲ ಆ. ಎನ್ನಲ ಹಾ. ಬ್ಲಡ್ ಒಂಚಿಗೆಯೇ ದಾನಿ ಅವಂದೆ 3 ವರ್ಷದಿಂದ ಎನ್ನನೇ ನೆತ್ತೆರ್ ಪರೊಂದುಲ್ಲತ್ತ ಮಾರೈತೆ ತಾನೇ ಇರ್ಕು ಸ್ವಲ್ಪ ಆತೇರ್ನು ಬಲ್ಲೈತೆ ನಮ್ಮ ಶಾಪಿಂಗ್ ಪೋಯಿವರ ಶಾಪಿಂಗ್ ಒಪ್ಪನೆಗೆ ತೊಂದರೆಜ್ಜಿ ಎನ್ನದ ಅಭ್ಯಂತರಜ್ಜಿ ಶಾಪಿಂಗ್ ಒಪ್ಪನೆಗೆ ಎನ್ನದ ಅಭ್ಯಂತರಜ್ಜಿ ನಿನ್ನ ರಪ ಸೆಲೆಕ್ಷನ್ ಆಡೋ ತಾನೆ ಎಂಚ ರಪ ಸೆಲೆಕ್ಷನ್ ಆಡು ಬಂದಿನಿ ನಾನು ಆ ಹಾ. ಅಮ್ಮಸರ ಮತ್ತೆ ಸೆಲೆಕ್ಷನ್ ಮಲ್ತದ ಹಾ. ಮುಂದಿನ ಸೆಲೆಕ್ಷನ್ ಮಲ್ದೆ ನಾನ ಅಮ್ಮಸರ ಮಲ್ಪರೆ ಪೋಂಡ ಹಾ. ಲಾಯ್ಕ್ ಅವು ಮಲ್ಲತ್ತಿ ಯಾನ್ ಎಂಚಿಲು ಗುರಿಗೆ ಬುರ್ದಾತು ಸೈಯಾಣಂಚಿ ಪಾಡಂಚಿ ನಾ ಶಾಪಿಂಗ್ ಒಪ್ಪನೆಗೆ ತೊಂದರೆಜ್ಜಿ ಅಲ್ಲಿ ಹೋಟೆಲ್ ಉಂಡತ ಹೋಟೆಲ್ ಉಣ್ಕಾವ ಹೋಟೆಲ್ ಉಣ್ಕಾಂದು ದಾನೆ ಹಾ ಎನ್ನ ಕಾಯ್ತ ಒಣಸ್ ಮಲ್ತದ ಮುಖ ಸಟ್ಟಂಡಿರೇಗ ಅಂಚ ಹತ್ತು ಮಾರಿದ ಅಂಚ ಹತ್ತು ಬೊಕ ಎಂಕಿನಿ ಬಾಜಂದೆಕ್ಕರೆ ಮೂಡಿಜ್ಜಿಂದ ಇಂದೆಯೇ ಹಾ. ನಮ್ಮ ದಾಯಿಗೆ ಏಪಲೆಂಚ ಲಡೈ ಮಲ್ತೊನ್ನು ಏಪಲ ನಕ್ ಇಲ್ಲಡ್ ಒಂಜಿ ಗಳಿಗೆ ನೆಮ್ಮದಿ ಪಂದಿಜ್ಜಿ ನೆಮ್ಮದಿ ಅಜ್ಜಿ ಮಾರದಿ ಈ ಪನ್ಯ ಕರೆಕ್ಟಿ ನೆಮ್ಮದಿ ಅಜ್ಜಿ ಐಕ್ ಬೋಡ ಧ್ಯಾನ ಹಾ. ಗುರುಕುಲೆಂ ಬರೆ ಪಂತೆ ಹಾ. ಗುರುಕುಲ್ ಬತ್ತದು ಹಾ. ಈ ಲಡ್ ದಾದ ದೋಷ ಬಂಡು ಎಂಚಿನ ಪಂಡು ಪೂರ ವಿಷಯ ಪನ್ಪೇರು ಅಂದ ಬರ್ಪಂಚಾರ ಅಂದು ಪಕ್ಕನ ಪೂರ ಏಸಿಗೆ ಅಲೆ ಹೊಲ ಅಂತ ಅಲೆ ಹಾ? ಪನ್ಲಿಕ ಗುರುಕುಲ್ ಬರಂದುಲ್ಲೇರಿಯೇ ಬ- ಅಡ್ಡ ಬುರುಂಡೆ ದೀರ್ಘ ಸುಮಂಗಲಿ ಭವ ಗುರುಕುಲೆ ಅನ್ಲ నీకు చోకులవందే పోదు ಏನು ಮನೆ ದೀರ್ಘ ಸುಮ್ಗಮಲ ಧರ್ಮಗೆ ನನ್ ಕೆರಿಯರತ್ತ ಧರ್ಮ ಕೆರಿಯರತ್ತ ಇಡಲ್ಲ ಎಂಕ್ ನೀನ್ ನಡಕ್ಕೆ ನೋಡು ದಾದಿ ಅರೆನ್ ಸಮಾತುಲೆಗೆ ಸರಿತಿಯೇ ಬಲ್ಮೆ ಪನ್ಪಿನಾರ ಅಂದ ಮಾರೈದೆ ಅಡಿಲ್ ಮಲ್ಪಲಕ್ಕ ತೋಜುವರತ್ತಾರೆ ಓ ದೇವರೇ ಹಾ? ಆ ರಟ್ಟಿನ ಮಲ್ಪನ ರತ್ತಿ ಅತ್ತ ಗುರುಕುಲ್ ಯಾರು ಮಕಾರ್ನ ಕೈಟ್ ಬಿರಿಯಾನಿ ಮಗಪ್ಪನ ಕೈ ಉಂಡು ಓ ಬಿರಿಯಾನಿ ಮಲ್ಪನ ಕೈ ರತ್ತಿಯವು ಮತ್ತ? ವಾಸ್ತು ದಂಡ ಇಜ್ಜಿಲ್ಲ ದೊಡ್ಡ ದಂಡನೆ ಇದೆಲ್ಲ ಮಾರೈದೆ ಶಾಂತಿ ಶಾಂತಿ ನಿನ್ನ ಪುಜಾರ ಅರೆಗೆ ಎಂಚ ಗೊತ್ತು ಶಾಂತಿ ಬನ್ನಿ ನಿನ್ನ ಪುಜಾರ ಎಂಚ ಗೊತ್ತು ಬನ್ನಿ ಹೆಂಗ್ ಸುರು ಬನ್ನಿ ದೇವರೇ ಹಾ. ಆರು ಶಾಂತಿ ಪಂಡ ಎನ್ನ ಪುದರ್ ಪನ್ನಿ ಅತ್ತಾರು ಬಗೆಯಾರ? ನಮ್ಮ ಇರುವೆಲ್ಲ ಗಲಾಟೆ ಮಲ್ಪಂದೆ ಹಾ. ಮಣಿ ಪಂದೆ ಶಾಂತವಾದ ಇಪ್ಲೆ ಪಂದಾರ್ ಪನ್ನಿ ಅಂಚ ಬನ್ನಿ ಅಂಚ ಪನ್ಯಾರು ಗುರುಜಿ ಭಕ್ತ ಯಾ ನಿಗಲಿಲ್ಲ ಬತ್ನಗನೇ ಎಂಕ ಗೊತ್ತಾಂಡ್ ಭಕ್ತ ದಾದಾಗ ನಿಗಲಿಲ್ಲ ಮಸ್ತ್ ಪ್ರಾಬ್ಲಮ್ ಉಂಡು ನಿನ್ಗೆ ನನ್ನ ಪ್ರಾಬ್ಲಮ್ ಉಂಡು ಇಜ್ಜಿಡ್ಲ ನಿಗಲ್ಲ ದಾದ ಪ್ರಾಬ್ಲಮ್ ಉಂಡು ಪಂಡ್ಲೆಗೆ ಮಸ್ತ್ ಪ್ರಾಬ್ಲಮ್ ಉಂಡು ಇರಲ್ಲ ಪಡೆದ ಮೇರತ್ತೆ ಬೇರೆ ಬರ್ಬೇರೆ ಗುರುಕ್ಲೆ ಎಂಕ್ಲೆ ಇರುವೆರೆಗ್ಲ ನೆಮ್ಮದಿ ಪಂದಿಜ್ಜಿ ಗುರುಕ್ಲೆ ನೆಮ್ಮದಿ ಅಂಚ ತಿಕ್ಕೊಂಡು ನಿಗಲೆ ಪಂಡ್ಲೆ ಒಂದು ನಿಗಲೆ ಬೆಡ್ರೂಮ್ ಒಲ್ಲುಂಡು ಬೆಡ್ರೂಮು ಅಲೆ ಅಲ್ಪ ಹೋದೆ ಬೇರೆ ಬೊಕ್ಕನಿಗಲೆ ನೆಮ್ಮದಿ ತಿಕ್ಕು ನಾಡಲಿಗೆ ಎಂಚ ಪಂಡ್ಲೆ ತಾನೇ ಅಣ್ಣ ಗುರುಕುಲೆ ಆ ಹಾಸಿಗೆದ ಮಿತ್ತ ಆತ ಆನಮನಿ ಕುಂಟು ರಾಶಿ ಪಾಡ್ದಿತ್ತಾರತ ಬೊಕ್ಕ ಆನಮನಿ ನಾದೊಂದುಂಡು ಎಂಚ ನೆಮ್ಮದಿ ತಿಕ್ಕೊಂಡಿಗಲಿಗೆ ಗುರುಕ್ಲೆ ಎಂಕಲ್ಲ ವಾಷಿಂಗ್ ಮಿಷಿನ್ಗೆ
ಒಂತೆ ಬಿರಿಬೇನೆ ವಾಷಿಂಗ್ ಮಿಷಿನ್ಗ್ಲ ಬೇರೆ ಉಂಡಾ ಆ ವಾಷಿಂಗ್ ಮಿಷಿನ್ ಯಾನಿ ಹೆಂಗ ಅರ್ಧರೆ ಪುರ್ಕೊತ್ತಿಜ್ಜಿ ಐಕ ಆಯ್ತಾರ ಅರ್ಧ ಗಂದೀತೀನಿ ನಾನು ಗುರುಕ್ಲೆ ದಾದ ಪಂಡ್ಲೆ ಬೊಕ್ಕ ಎಂಕಲ ಅಟಿಂದ ರೂಮ್ ಉಂಡತೆ ಮಸ್ತ್ ಕಿಲೆಂಜಿಲ್ ಗುರುಕ್ಲೆ ಅಂದ ದಾದ ಮಲ್ಪುನು ಅದೇ ಅವೇನು ಬೋದು ಅರಳಿಗೆಂದ ತಮ್ಮ ಅರಳಿಗೆಂದ ನಿಕ್ಕ ಅಟಿಲ್ಲ ಕೋನೆಡ್ತೀನಿ ಕಿಲಿಂಜಿ ಬಾಲ್ ಕೊಡದ ಅಂದು ನಮ್ಮ ಬೆಡ್ರೂಮ್ ಕಕ್ಕಗ ಬೆಕ್ಲೆ ಇರರ ಅಟಿಲ್ಲ ಕೋನೆದ ಕಿಲಿಂಜಿ ಪೂರ ಬೆಡ್ರೂಮ್ ಒಂದು ದಾದ ಪ್ರಾಬ್ಲಮ್ ಇತ್ತನಲ್ಲ ಯಾನಿಗೆಲ್ಲ ಪ್ರಾಬ್ಲಮ್ ಇಲ್ಲವರಿ ಮಲ್ತು ಬಿಡ್ಪೆ ನಿಗಲೆಗೆ ಗುರುನ ಪ್ರಾಬ್ಲಮ್ ಎಂಗ್ಲಿ ಅದೇ ಪಂಡ್ಲೆ ಗುರುಕ್ಲೆ ಎಂಕ್ಲು ಇರುವಿರ್ಲ ಏ ಪೊತ್ತುಂಡಲ ಕಂಟಿನ್ಯೂ ಗುರುಕ್ಲೆ ಒಂಜಿ ಎಂಕ್ಲು ಇರುವಿರಿಗೆ ಎಡ್ಡೆ ಆಶೀರ್ವಾದ ಮಲ್ತದು ಒಂಜಿ ಬಾಲೆ ಪಿಲೆಕ ಆಶೀರ್ವಾದ ಮಲ್ಪಲೆ ಗುರುಕ್ಲೆ ದಾದ ನಿಗಲ್ಲ ದಾದ ಪ್ರಾಬ್ಲಮ್ ಅಲ್ಲ ಶಿಫ್ಟ್ ಮಲ್ಪೆರುಂಡ ಅಂದು ಇಂದಮ್ಮ ನೆಟ್ಟು ನಿಗಲ್ಲ ಪ್ರಾಬ್ಲಮ್ ಶಿಫ್ಟ್ ಮಲ್ತನಲ್ಲ ಆಪುಜಮ್ಮ ಬೊಕ್ಕ ಏನ ಕಂಡನಲ್ಲ ಒಂತ ಶಿಫ್ಟ್ ಮಲ್ತನ ದಾದ ಅಂಚ ಪಂಡ ವೃತ್ತ ಮಲ್ಪೊಡು ಪಣ್ಯ ಓ ಅಂಚ ಅಂಚ ಯಾನಿಗಲ್ಲ ಒಂಜಿ ಮೂಜಿ ನಮ್ಮಂದ ಪ್ರಸಾದ ಕೊರ್ಪೆ ಅವೇನು ಉಡಲ್ಗೆ ದೆತ್ತ ನೋಡು ಉಡಲ್ ದೆತ್ತಂಡ ಮಾತಾ ಸಮಾಪುಂಡು ಸರಿ ಗುರುಗಳೇ. ಗೊತ್ತಾಗದ ಏನ ಬೀಳಿದ ಗಟ್ಟ ಒಂದು ನಿಮಿಷ ಪುರ್ಲುಡ್ ದೆತ್ತಂಡ್ಲೆ ಮಾತಾ ಗುರುಗಳೇ. ಸರಿ ಒಂದು ಎದಕ್ಕೆ ಗೆತ್ತ ನೋಡಿಂದ ಅಂದು ಒಂದು ಬ್ರಹ್ಮಾಂಡ ಗುರುಜಿ 7 ಗಂಟೆಗೆ ಕಾಂಡೆ ಏಲರೇಕ್ ಅವು ಸುರ ಆವಡ್ದು ಬುದ್ದಿತ್ತಲ್ಲ ಸರಿ ಒಂದು ಅವು ಸವಿರುಚಿ 7 ಗಂಟೆಗೆ ಅವು ಮಧ್ಯಾಹ್ನ ಒಂಜರೇಕ್ ಅವು ಆಯ್ ಪಕ್ಕದೆತ್ತಲ್ಲ ಸರಿ ಬೊಕ್ಕ ಒಂದು ಪುಟ್ಟಗೌರಿ 7 ಗಂಟೆಗೆ ಪುಟ್ಟಗೌರಿ ಬಯ್ಯಗೆ 7 ಗಂಟೆ ಅವು ಆಯ್ತಾ ಮಧ್ಯಡು ಆಡ್ ಬರ್ಪುಂಡತ ಅದಗದೆತ್ತಲ್ಲ ಮಾತ ಸಮಯ ಆಪುಂಡು ಸರಿ ಸರಿ ಗುರುಕ್ಲೆ ಬರ್ಪೆ ಸರಿ ಯಾನ್ ಬರ್ಪೆ ಆ ಆ ಗುರುಕ್ಲೆ. ವಾ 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 ಯಾನ್ ಬರ್ಪೆ ಆ ವಾ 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 ಸರಿ ಬರ್ಪೆ ಹೊರ ಪೋಲೆ ಮಾರೆ ಮಂಡೆ ಚೊಡಲ ತೋತೀರು ಇಂದೆ ಗುರುಕುಲು ಇಲ್ಲ ಬತ್ತದು ಹಾ. ಹೋಯ್ ಬೊಕ್ಕ ದಾದನ ಮನಸ್ಸುಗೊಂದು ಸಮಾಧಾನ ಲೆಕ್ಕ ಒಂದುಂಡತೆ ಮತ್ತಂದ ಎಂಕ್ಲ ಬಾರಿ ಒಂಜಿ ನೆಮ್ಮದಿ ಯಾರು ಪೋಯ್ಬೇಕ ಬಾರಿ ನೆಮ್ಮದಿ ಎಂಕ್ಲ ಇಂದೆ ಹಾ. ಆಂಡತೆ ಹಾ. ನಮ್ಮ ನನ್ನಡಲ ಶಾಪಿಂಗ್ ಪೋಯಾ ಆ ಶಾಪಿಂಗ್ ಪೋಯ್ ಮಾರೆ ಶಾಪಿಂಗ್ ಪೋಯ್ ಬರ್ಸ್ಬಂದ ಇಂದೆಯೇ ಆ ಶಾಪಿಂಗ್ ದೌಲು ಆ ಎಂಕ್ ಆ. ಒಂಜಿ ಆ ಅವು ಕಂಡಿ ತಿನ್ನ ರವೆಗೆ ದೆತ್ತ ನೋಡಿಯೇ ದಾಯಗಿದೆ ಅವು ಏರ್ಲ ಬತ್ತದು ನಿಲ್ತಾರೆ ಆವಿಡ ಕೊಂಚ ಬೇಲೆ ಮಲ್ಪೋಲೆ ತಾದಿ ಇರೋಡ ಖಂಡಿಲ್ಲ ಇತ್ತಿನಲ್ಲಗೆ ತೊಂಗ ಎದ್ದು ರಡ್ಡು ದಾರನ ಇತ್ತಿನಲ್ಲಗೆ ತೊಂಗ ಎಟ್ಟೆ ಆಪನು ರಾಕಿ ತಾಯಿಗೆ 100 ಜನ ಬತ್ತು 100 ಹಾಡು ಇರ ಕರ್ಮ ಇಲ್ಲ ಇಂದೆಯೇ ಹಾ. ಶಾಪಿಂಗ್ ಪೋಯೇ ಹಾ ಶಾಪಿಂಗ್ ಪೋಯ್ ಬಟ್ಟು ಬಂದೆ ಶಾಪಿಂಗ್ ಪೋಯ್ ಬಂದೆ ಬೊಕ್ಕ ಹಾ ಬೊಕೊಂಡತೆ ಈ ರೆಡ್ಡೆ ಸೆಲೆಕ್ಟ್ ಮಲ್ಪೋರತೆ ಅಂಚ ನಿರಡ ಪನ್ನಿಯೇ ವಾ ಮೂಜಿ ಕಾಸ್ತಾಯಿ ಪನ್ನಿ ಯಾನ್ ಎಡ್ಡೆ ಸೆಲೆಕ್ಟ್ ಮಲ್ಪೇನ್ ವಾ ನಟ್ಟು ನಾಯ ಪನ್ನಿ ಎನ್ನ ಎಡ್ಡೆ ಸೆಲೆಕ್ಷನ್ ಮಿನ್ ಇತ್ತಂದ ಉನ್ನೇನ್ ಸೆಲೆಕ್ಟ್ ಮಲ್ದುವೆನ ಮಾರಯಾನು ದಾನೆ ಏನ್ ಆತ ಪಗ್ಲು ಜನೇನು ಪೊರ್ಲು ಮಾರ ಇದೆ ಪೊರ್ಲು ಪೋಯೇ ಶಾಪಿಂಗ್ ಪೋಯೇ ಪೋಯ್ ಮಾರದೆ ಪೋಯ್ ಶಾಪಿಂಗ್ ಪೋಯ್ ಪೋಯ್ ಇಂದೆ ಶಾಪಿಂಗ್ ದೌಲು ಹಾ. ಯಾನ್ ಎಂಚಿನ ಪಂಡೆ ಅವಿ ನೀರ್ ಹೆಂಗ್ ದತ್ತುಕೊರೋಡು ಆವ್ ಮಾರೈದೆ ಆವ್ ಬಂದದ ಪೋಯ್ ದತ್ತುಕೊರ್ಪರತೆ ದತ್ತುಕೊರೋಡು ಗೊತ್ತು ಕೊರ್ಕ ಮಾರೈದೆ ಈ ಏನ ಗಂಡಲ ಯಾನ್ ಗೆತ್ತು ಕೊರ್ತಾ ಬನ್ನೆತ್ತ ದತ್ತುಕೊರ್ಪರು ತಾನೆ ಬಾರಿ ಸುಲಭ ದತ್ತುಕೊರ್ಪೆ ಬಂಡರಿ ದತ್ತುಕೊರ್ಪೆ ದಾರಿ ಬಾರಿ ಸುಲಭ ಬಂಡರು ದತ್ತು ಕೊರ್ಪೆ ಬಂದದೆ ದತ್ತು ಕೊರ್ಯೆ ಯಾರಿನ ಬಿಡದತೆ ಅಂದು ದತ್ತುಕೊರ್ಪರತೆ ಅಂಚಂಡ ಪೋಯಿ ಒಂದು ಲುಂಗಿ ಉಂಡೆ ಅವ ಅಲ್ಲಕ್ಕೆ ಅನವೇ ತೂತಿನ ಇಜ್ಜಿಯೇ ಹಾ. ಅತ್ತಿಯೇ ಆ, ಈ ರೀತಿ ಈ ಕೇಸರಿ ಲುಂಗಿ ತೋತೊಂದು ಎನ್ನಟು ಶಾಪಿಂಗ್ ಬರ್ಪಿನ ಇರು ದಾನೆ ಆಪುಜ ಎಡ್ಡೆ ಆಪುಜ ಕೇಸರಿ ಎಡ್ಡೆ ಆಪುಜ ಮಾರೈದಿ ದೇಯೇ ಜನಕೊಬ್ಬರ ತೆಲ್ಪೇರಿ ಅವಳು ಏನ ಬಂಡೈ ಈ ಕೇಸರಿ ಲುಂಗಿ ತೋತೊಂಬತ್ತನ ಜನಕೊಲ್ ತೆಲ್ಪೇರು ಜನಕುಲ್ ದಾಯಿ ತಲ್ಪುಂಡಿ ಕೇಸರಿ ಲುಂಗಿ ತುತ್ತನ ಜನಕುಲ್ ದಾಯಿ ತಲ್ಪುಂಡಿ ಯಾ ಬಂದು ನಿಕ್ಕ ಕೇಸರಿ ಮಿತ್ತ ಆತ್ಲ ಒಂಜಿ ಸಸರನ ಮರಿದಿ ನಿಕ್ಕೊಂಜಿ ಕೇಸರಿಗೆ ಏತ ಗೌರವನ ನಿಕ್ಕುತ್ತನ ನಮ್ಮ ದೇಶದ ರಾಷ್ಟ್ರಧ್ವಜ ಮೂಜಿ ಬನ್ನಡು ಐದು ಮಿತ್ತಿಪ್ಪುನ ಬಣ್ಣ ಕೇಸರಿ ಬಣ್ಣ ನಿಕ್ಕ ದಾದ ಗೊತ್ತು ಅವು ಒಂಜಿ ನಮ್ಮ ಸನಾತನ ಹಿಂದೂ ಧರ್ಮದ ಒಂಜಿ ಸಂಕೇತ ಮರಿದಿ ಅವೇ ಬಣ್ಣನು ನಮ್ಮ ಆ ಜಾತಿ ಈ ಜಾತಿ ಬೊಚ್ಚನ್ನ ಜಾತಿ ಬಂದು ನಮಕ್ ಬೋಡಾಯಿನ ಬಣ್ಣನು ನಮ್ಮ ಮಲ್ತೊಂದಿ ನಾಟೆ ಮಾತಬಿಡು ಬುಲ್ಚಿ ನಮ್ಮ ಮುಂದೆಗೆ ತಂಗ ಓಲಲ್ಲಿ ಕುಳ್ಳರ್ತಾರೆ ಒಂಜಿ ಕೇಸರಿ ಲುಂಗಿಲ ಬೊಳ್ಳ ಅಂಗಿಲ ಬಸೊಂದು ನಮ್ಮ ಬಲಿತೆಲಿ ಪಾನೇನು ದೇಶ ವಿದೇಶಕ್ಕೆ ಕೊನಂದ್ರೆ ಕೀರ್ತಿ ಅರೆಗುಂಡು ಆರೆ ಬತ್ತನೆ ಏರಾಣ ಮಕ್ಕರ್ ಮಲ್ದಿನ ಉಂಡ ಮಕ್ಕರ್ ಮಲ್ಪನ ಬುಡು ಮಾರಿದೆ ಬುಡು ಆರು ಬತ್ತಿ ಕೂಡಲೇ ಮಾನಾದಿಗದ ಗತ್ತಿಗಡೆ ಕುಳ್ಳದು ಗೌರವ ಕೊರ್ಪೆ
ಈ ಮಾರದೆ ಕೇಸರಿ ಬಂಡ ಸಸಾರ ಮಲ್ಪ ಮಾರಿದೆ ದಾದ ಬಂದ್ಬಿಟ್ಟು ನಂಗೆ ಗೊತ್ತಂತೆ ಪಂಡೆ ಹಾ. ಆಪಲ್ಪ್ಲೇ ಆ ಮಾರದೆ ಇತ್ತೆ ಹಾ. ಎಂಗ್ ಶಾಪಿಂಗ್ ಜೊತೆಕೊರಡಿ ಯಾನ್ ಶಾಪಿಂಗ್ ಎತ್ತುಗೊರ್ಪೆ ಹಾ. ನಾ ಇಂಜಿ ಬುಡದಿ ಪನ್ನ ಎಂಚ ಬನ್ನಗ ಒಂಜಿ ಟೈ ಇತ್ಲಾಗ ಒಂಜಿ ಟೈ ಹಸಿ ಆಯ್ಕೆ ನೀರ್ಲ ನಮ್ಮನೆ ಪಾಡು ಗೊಬ್ಬರಲ್ಲ ನಮ್ಮನೆ ಪಾಡು ಅಪ್ಪಗ ಫಲ ಕೂರ್ಪುಂಡವು ಅಂತೆ ಹಾ ಈತ ಈ ರಿಂಚಿನ ಪಾತೆದ್ದು ಕುಲ್ವರತ್ತೆ ಶಾಪಿಂಗ್ ಬರ್ಪರಿ ಆವ ಪೋಯ್ ಮಾರದೆ ಶಾಪಿಂಗ್ ಪೋಯ್ ನಾ ಅಂಚ ಮಾತ ಏನಡ ಕೇಂದ್ರ ಬಲ್ಲಿ ದಾನೆ ಹಾ ಇಲ್ಲ ಮೂಡ್ಕೊಂಡು ಇರ್ತದೆ ಅತ್ತಿ ಈ ರೀತಿ ಹೆಂಗ್ ದಾಲ ತೆತ್ಕೊರ್ಪ ಜರೀರು ಎತ್ತುಗೊರ್ರೆ ಒಂಚಿ ಕಾಸು ಹೊಲ್ತು ಮಾರಿದೆ ಕಾಸು ಹೊಲ್ತು ಅಂಚಣಿನ ದಾಲ್ ಎತ್ಕೊರ್ಪ ದಾಲ್ ಎತ್ಕೊರ್ಪ ಜರೀರು ಜರೀರು. ಹಾ. ನಮ್ಮ ಇಲ್ಲದೆ ಮಿತ್ತು ಕುಡೊಂಜಿ ಮಲ್ಲ ಬಿಲ್ಡಿಂಗ್ ಕಟ್ಟೋಡು ಹಾ. ಅವು ಆಪುಂಡೆ ಎರಡಾ ಮಲ್ಲ ಬಿಲ್ಡಿಂಗ್ ಕಟ್ರೆ ಕಾಸೇರ್ ನಿನ್ನ ಅಮ್ಮೆ ಕೊರ್ಪೆ ನಮ್ಮ ನಿನ್ನ ಸಾಕೆರೆ ಎಂಕ್ ಬಂಗ ಅವನುಂಡು ಇರಗಿತ್ತೆ ಶಾಪಿಂಗ್ లో ತಂಪೋರೆ ಆಪುಜಿ ಆಪುಜಿ ಬಂಗಾರ ದತ್ತು ಕೊರೆ ಆಪುಜಿ ಆಪುಜಿ ರವೆಗೆ ದತ್ತು ಕೊರೆ ಆಪುಜಿ ಆಪುಜಿ ಇಲ್ಲಿ ಕಡ್ದು ಕೊರೆ ಆಪುಜಿ ಆಪುಜಿ ದಾಲ ದತ್ತು ಕೊರೆ ಆಪುಜಿ ದಾಲ್ ಆಪುಜಿ ಬನ್ನೆತ್ತೆ ಇದೆ? ಹಾ ಈ ರೀತಿ ಎನ್ನ ಕಂಡರಿ ಪಕ್ಕ ಡೌಟ್ ಯಾನಿರ್ನ ಬುಡೇದಿ ಅಂದು ಈರೆಗಿತ ಎಂಚಿನ ಬೋರ್ಡ್ ಪನ್ಲೆ ಯಾನ್ ಇತ್ತೆ ದತ್ತು ಕೊರ್ಪೆ ಇರೆಗ್ ಗ್ಯಾರಂಟಿಯಾ ಗ್ಯಾರಂಟಿ ಗ್ಯಾರಂಟಿಯಾ ಗ್ಯಾರಂಟಿ ಅಪ್ಪನ ಎಂಕ್ ನಿನ್ನ ಜೀವ ಕೊಡು ಯಾನ್ ಎಲ್ಲ ಒಂಜಿ ಮದ್ನಾಪೆ ತಾನೆ ಜೀವನ ಅಂದು ಮರ್ಲ ಎಂಕ್ ಜೀವ ಕೊರ್ರೆಗ್ ದಾನೆ ಏನನ ಕೆರ್ದು ಕುಡೋರ್ತಿ ನಾಲಿ ಕಟ್ಟೋ ಮನೆ ಪ್ಲಾನ್ ಇರ್ನ ಎನ್ನ ಜೀವನ ಹಾಳ ನೀಯವು ಕುಡೋನ್ ಪುಣ್ಣ ಜೀವನ ಹಾಳು ಮಾಡ್ಪರಿ ಅನ್ಬಿಟ್ಟು ಪೂಜಿಯೇ ಹಿಂದೆ ಈ ರೀತಿ ಹೆಂಗ್ ದೆತ್ತು ಕೊರ್ಪ ರಜ ಪನ್ಲೆ ಫಸ್ಟ್ ಹಿಡಿತೆ ಇಜ್ಜಿ ಗೆದ್ದು ಕೊರ್ಪುಜಿ ಮಾರೈತಿ ದತ್ತು ಚಿಕ್ಕ ಬ್ಯಾತ ದಾದ ಬೂಡ್ ಬನ್ನಿ ದೆತ್ತು ಕೊರ್ಪುಜಾರು ದೆತ್ತು ಕೊರ್ಪು. ಬಂಗಾರ ಇಲ್ಲಿ ದಾಲ ಎತ್ತು ಕೊರ್ಪುಜಾರಿ ದಾಲ್ ಇಜ್ಜನ್ ದಾಲ ಎತ್ತು ಕೊರ್ಪುಜಾರ ದಾಲ್ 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 ಖಂಡಿತ ಎತ್ತು ಕೊರ್ಪುಜಾರಿ ಖಂಡಿತ ಮಾರೈತಿ ಏತ್ ಸಲ ಬಂದ್ಬಿಟ್ಟು ನಿಕ್ಕಾನು ಅಂಚಂಡ ಹಾ. ಎಂಕಿತ್ತೆ ನಿಕ್ಕ ದಾದ ಬೂಡು ಒಂಜಿ ಲೋಡ ಪೊಯ್ಯ ಹಾ ತೂವರೆ ಆನಂದ ಗುರುಜಿ ಲೆಕ್ಕ ತೋಜೊಂದುಲ್ಲರೆ ಒಂಜಿ ಪೊಲಪ್ ಮಲ್ತಲೆ ಕೆಲವರು ಗುರ್ತಾ ಒಂದು ಏರಂದು ಪಾಂಡುರಂಗ ಪ್ರಭು ಪರ್ಕಳ ಹರೀಶ್ ಹರಿಕಂಡಿಗೆ ಗೀತಾ ಕಾಪು ತೀರ್ಪು ಕೆರ್ವೆ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಪಾಂಡು ಇನ್ನ ರೋಲ್ ಈ ಸರ್ತಿ ಎಲ್ಲಿ ಆಂಡ್ ఒక ಆತ್ ಪಂಚಲ ಬತ್ತಚಿ ಸ್ಪೆಷಲಿ ಅವು ಮೂಜಿ ಪೊರ್ತದ ಮರ್ದದ ಬೊಕ್ಕಲ ಒಂಚೂರು ಕಾಮಿಡಿ ಜಾಸ್ತಿ ಕನವಡಿತ್ತು ಈ ಕಾನ್ಸೆಪ್ಟ್ ಇನ್ನಿ ಬಜಿ ಹರೀಶ್ನಲ್ಲ ಗೀತನಲ್ಲ ಆ್ಯಕ್ಷನ್ ಇಂಟ್ರಾಕ್ಷನ್ ಆ್ಯಂಡ್ ಪೊರ್ಲುಡು పోతుండు ಸುರುಡ್ದು ಕಡೆ ಮುಟ್ಟ ಕಾಮಿಡಿ ಕಂಟಿನ್ಯೂಸ್ ಇತ್ತಂಡು ರಿಯಾಕ್ಷನ್ ಲೆಡ್ ಎತ್ತಂಡು ಆ್ಯಕ್ಷನ್ ಲೆಡ್ ಎತ್ತಂಡು ಮಾತ್ರ ಬೂರ್ದು ತೆಲ್ಪುನಂಚಿನ ಪಂಚಸ್ ಇತ್ತು ಜಿ ಲೈಟ್ ಪಂಚಸ್ ಕಂಟಿನ್ಯೂಸ್ ಇತ್ತಂಡು ನಾನ್ ಸ್ಟಾಪ್ ಪಂಚಸ್ ಇತ್ತಂಡು ಇಟ್ ವಾಸ್ ಎಂಟರ್ಟೈನ್ ನಿಖಲ್ನ 4th ರೌಂಡ್ ಉಂಡು ನನ್ನ ಫೈನಲ್ದ ಉಂಡು ಆಲ್ ದಿ ಬೆಸ್ಟ್ ಮೇಲೂ ಭೋಜರೆ ನಮಸ್ಕಾರ ಕಣ್ಣನಿ ಬಿಡಿದಿನ ದಾದ ಮಾತು ಗಲಾಟೆ ಮಲ್ತಿರಂದು ನಿಕ್ಲು ಪೂರ ಪಬ್ಲಿಕ್ ಇಡ್ಕೊಂಡು ಒಂದುಲ್ಲಾರು ಅವು ಸಾಮಾನ್ಯ ಕಣ್ಣನಿ ಬಿಡಿದು ಗಲಾಟೆ ಮಲ್ತಿನ ಪ್ರೀತಿ ಜಾಸ್ತಿ ಅವನಿಗೆ ಅಂಚೆ ಕಣ್ಣನಿ ಬಿಡಿದು ಏಪ ಗಲಾಟೆ ಮಲ್ತೊಂದು ಪೇರು ಆಗ್ಲಿ ಪ್ರೀತಿ ಜಾಸ್ತಿ ಅಂಚೆ ಇನ್ನು ತೊಚ್ಚಿಪೋಂದಿಲ್ಲಾರು ಎಡ್ಡ ವಿಷಯ ಪಂಚ ಸಿತ್ತಂಡು ನಲ್ಲೊಂತೆ ಸ್ಟ್ರಾಂಗ್ ಆವಡು ಎಡ್ಡೆ ವಿಷಯ ಮಾತಾಡ್ತಂಡು ಕೆಡ ಮೆಸೇಜ್ ಇತ್ತು ಎಡ್ಡೆ ಖುಷಿಯಾಡು ಪಾಂಡಣ್ಣೆ ನಮಸ್ಕಾರ ಇರು ಅವು ಎಂಚಿನ ಕೊರ್ನಿಯರಿಗೆ ಮೇರೆಗೆ ಗೀತಕ್ಕಾಗ ದಾದ ಕೊರ್ನಿ ಪ್ರಸಾದ್ ಬಸ್ಮಾ ಓ ಜೋಕ್ಲಾರೆ ಒಯ್ಕೊರ್ ನೀವು ಪ್ರಾಬ್ಲಮ್ಸ್ ಅಲ್ಲ ಆಗ್ಲೇ ಜೋಕ್ಲಾದ ಜೈಗೆ ಬಸ್ ವರ್ನೇ ರೀ ಸರಿ ಅವಲ ಕೊಡ್ತಿನ ಟೈಮ್ ಎಡ್ಡೆ ಅಂಡಿರ್ನ ಒಂಜಿ ಪುಟ್ಟ ಗೋರಿ ಅನಾಗ ಮೊಕ್ಕೊಂಜಿ ಎಂಜಿನ ಪಾಪ ಸವಿ ರುಚಿ ಅನಾಗ ಕುಡೊಂಜಿ ಅಪ್ಪ ಬ್ರಹ್ಮಾಂಡ ಗುರುಜಿ ಬನ್ನಾಗ ಅದೇ ಅವು ಕೊರ್ರೆ ದೆತ್ತೊಂದಿ ನೀರು ಇಡೀ ದಿನ ಅವು ಬನ್ನಾಗ ಕರೆಂಟ್ ಇಜ್ಜಿನ ಆರು ಹೋಗಿ ದೆತ್ತೊಂಡ್ರೆ ನೀಜಿ ಅದೇ ಕರೆಂಟ್ ಮೀನು ಬೋಂಡ ಬೋಲ್ ಅಜ್ಜಿ ಅದೇ ದೆತ್ತೊಂಡ್ರೆ ಕರೆಂಟ್ ಬೋಂಡ ಅಜ್ಜಿ ಮಲ್ಲೆ ಅಜ್ಜಿ ಕರೆಂಟ್ ಬತ್ತಿನ ಕಾಪಾಡು ಹಾಂ ಸರಿ ನಿಗ್ರೇ ಖುಷಿ ಅಣ್ಣಾಡು ಆವಾಡು ಖುಷಿ ಆಂಡು ಹರೀಶಣ್ಣ ಪಂಡಣ್ಣ ನಲ್ಲೊಂತೆ ಇರ್ ಕೊರ್ಪಿನ ಡೈಲಾಗ್ ಡೆಲಿವರಿ ಮತ್ತು ಶೋಕ್ ಇತ್ತಂದು ನಲ್ಲೊಂತೆ ಫೋರ್ಸ್ ಪಡೆಗ್ ಶೋಕ್ ಮಲ್ದಾರು ಮೂಜಂತಲ ವಿಷಯ ಎಡ್ಡೆಂಡು ಬೊಕ್ಕ ನಮ್ಮ ದೇಶದ ಒಂಜಿ ಧ್ವಜದ ಬಗ್ಗೆ ಪಂಡಾರು ಲಾಯ್ಕ್ ಇತ್ತಂಡು ಎಡ್ಡೆ ಮೆಸೇಜ್ ಇತ್ತಂಡು ಆಲ್ ದ ಬೆಸ್ಟ್ ದೇವ್ರನ್ನೆಲ್ಲ ತೆಡ್ಡೆ ಮಲ್ಪಡ ನಮಸ್ಕಾರ ಸಲ್ಮೇಲು ವಿಜಯಣ್ಣ ಹರೀಶಣ್ಣ ಎಂಕ ಮಸ್ತ್ ಲೈಕ್ ಅಂಡ್ ಇನ್ನಿತ ಸ್ಕ್ರಿಪ್ಟ್ ವಾಸ್ ಒನ್ ಆಫ್ ಯುವರ್ ಬೆಸ್ಟ್ ಸ್ಕ್ರಿಪ್ಟ್ಸ್ ಐ ಥಿಂಕ್ ಸೊ ಈಗ ಸ್ಟಾರ್ಟಿಂಗ್ ರಜ್ಜಲ್ಲ ಬುಡ್ಡದಿ ಕಣ್ಣಿಲ್ಲ ಕೆಮಿಸ್ಟ್ರಿಲ ಡೈಲಾಗ್ ಡೆಲಿವರಿಲ ಪಂಚಸ್ಲ ಕಂಟಿನ್ಯೂಸ್ ಇತ್ತುಂಡು ಖಾಲಿ ಪಾಂಡನ ರೋಲ್ ಒಂಚೂರು ಕಮ್ಮಿ ಆಂಡು
ಮಾತ್ರ ಈರ್ನ ಬೆಸ್ಟ್ ಜೋಕ್ ಈರ್ನ ಕೈಟು ಬಿರಿಯಾನಿ ಮನ್ಪರ ಇರೋ ಒಂಜಿ ಕೈಲಿ ಬತ್ತ ಬೈತದೆ ನಾವು ಹಿಂಗೆ ಮಸ್ತ್ ತೆಲ್ಗೆ ಬತ್ತ ನಾವು ಬಾರಿ ಜೋಕ್ದ ಒಂದು ಜೋಕ್. ಐ ಥಿಂಕ್ ಓವರ್ ಆಲ್ ಇಟ್ ವಾಸ್ ಅ ವೆರಿ ಗುಡ್ ಆ್ಯಕ್ಟ್. ಮಸ್ತ್ ಪಂಚಸ್ಲೆತ್ತ ಜೋಡಿತ್ತು ಜೀವನ ಪನ್ಲಕ್ಕೆ ಮಾತ್ರ ಇನ್ನ ಲೆವೆಲ್ ನೀರು ಮಿತ್ತ ಬೈತಾರೆ ದುಂಬುಡ್ದ ಪರ್ಫಾರ್ಮೆನ್ಸ್ ಇರ್ದು. ಸೊ ಐ ಥಿಂಕ್ ಓವರ್ ಆಲ್ ಸೂಪರ್ ಆ್ಯಕ್ಟ್ ಇಟ್ ಇಸ್. ಹೆಂಗೆ ಮಸ್ತ್ ಖುಷಿ ಆ್ಯಂಡ್ ನಾನು ಕಂಟಿನ್ಯೂಸ್ ಹೇಳ್ತಾನಿತ್ತೆ ಹೆಂಗೆ ಬಕ್ಕ ವೆರಿ ಗುಡ್ ಆ್ಯಕ್ಟ್. ದ ಪ್ರೀವಿಯಸ್ ಒನ್ ಆತ ಎಡ್ಡೆತ್ತಿಜಿ ಮತ್ತು ದಿಸ್ ಮಸ್ತ್ ಇಂಪ್ರೂವ್ ಮಲ್ದಾರು. ದಿಸ್ ಇಸ್ ವಾಟ್ ಬಲೆ ತಿಲ್ಪಲೆ ಈಸ್ ಫಾರ್ ದ ಸೆಕೆಂಡ್ ಟೀಮ್ಸ್ ಅಕ್ಲೇಗ ಇಕ್ಕಲು ಪರ್ಫಾರ್ಮೆನ್ಸ್ ಪ್ರಕಾರ ನೀ ಇಂಚಿನ ಲೆವೆಲ್ಡು ಇಕ್ಕಲು ಉಪ್ಪೊಟ್ಟಿಕೊಂಡು ಎಟ್ಟು ಯು ಕ್ಯಾನ್ ಬಿ ಬೆಟರ್ ದೆನ್ ದಿಸ್ ಲೈಕ್ ದೀಪಕ್ ರಾಯ್ ಆ್ಯಂಡ್ ಪ್ರಶಂಸ ಆಲ್ಸೋ ಆರ್ ಅದರ್ ಟೀಮ್ಸ್. ಬಟ್ ಇನ್ ಅ ಲೆವೆಲ್ಗೆ ದಿಸ್ ವಾಸ್ ಅ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಐ ಥಿಂಕ್ ಭಾರಿ ಎಡ್ಡೆ ಮಲ್ತಾರೆ. ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಆ್ಯಂಡ್ ಥ್ಯಾಂಕ್ ಯು. ಸೋಲ್ಮೇಲು ಅಭಿನಮಲ್ತಿನ ಕಲಾವಿದರಿಗೆ ತೂಯಿನ ನಿಕಲಿಗೆ ತೀರ್ಪುಗಾರರಿಗೆ ಅಂಜನೆ ಪ್ರಾಯೋಜಕರಿಗೆ ಮಾತೆರೆಗಳ ಒಂಜೆಯ ಪಾತ್ರೆರಡು ಸೋಲ್ಮೇಲು. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.